ಲೋಕದ ಲೋಕ ಕಲ್ಯಾಣ ನಮ್ಮ ಹೊಸತ್ತಾದ ರೆಡಿ ಮಂತ ಬೆಲ್ಲದ ಕೇಕ್ ಅದಕ್ಕೆ ಜನಕ್ಕಳು ಮಾತಿರಲ್ಲ ನೀವು ಸಪೋರ್ಟ್ ಮನ್ಪೋಡು 14 ವರ್ಷದ ಇಂಚಿ ಸಪೋರ್ಟ್ ಮಂತದೆ ಖುಷಿ ಪುತ್ತೂರದಾಗ ಕೈ ಬಿಡು ಪೂಜೆ ಫ್ಲೇವರ್ ಎಂಚೂರು ನಾವು ಕೊಂಜಿ ಕೂಡ ಬೆಲ್ಲ ದೇವ ರೆಡ್ಡೆ ಅನ್ಪ ನಾನಾತೆ ಓಕೆ ತಿನ್ನೆ ಹಲೋ ವೆಲ್ಕಮ್ ಬ್ಯಾಕ್ ಮಿಸ್ಟರ್ ಕುಂಬ್ರಾ ವ್ಲಾಗ್ಸ್ಗೆ ಇನ್ನಿತ್ತ ವಿಷಯದ ಪಂಡ ಇನಿ ಮಸ್ತಿ ನಡ್ದಕ್ಕೆ ಪ್ಲ್ಯಾನ್ ಇತ್ತು ಅಕ್ಕನ ಬಾಲೆ ಕೇಕ್ ಬೋರ್ಡು ಪಣ ಇತ್ತು ದರ್ಬೆದ ತಮ್ಮನ ಡಕೆಂಡೆ ತಮ್ಮನ ಪಂಡೇರಿ ಇಂಚ ಎಂಕ್ಲೆಗು ಪರಿಚಯದ ಒಂಜಿ ಬೇಕರಿ ಉಂಡು ಫ್ರೆಂಡ್ಸ್ ಬೇಕರಿ ಉಂಡು ಆಡೆ ಪೋತು ಅಲ್ಪ ಕೇಕ್ ಪೂರ ಎಂಚ ಮಾಲ್ಪುನ ಕೇಕ್ ಕನದು ತಿನ್ಕ ಇದು ಟೇಸ್ಟ್ ತುಕ್ಕ ಅಲ್ಪಲಾಗ್ಲು ಮಾಲ್ಪುನ ಅಲ್ಪ ಶೇಖರ್ ಬಂತ ಐತ ಓನರ್ ಅಂಚಂದು ಎಂಕ್ ತಮ್ಮನ ಪಂಡೇರು ಸೊ ತಮ್ಮನ ಮುಲ್ಪರ್ದು ಪೋನಾನೆ ಕೇಂದು ಬೈ ಎಂಚ ಓಲು ದಾದ ಅಂದು ನಮ್ಮೊಟ್ಟಿಗೆ ಅಬಿಲ ಜಾಯಿನ್ ಆವ್ರೆ ಅಬಿಲ ಬರ್ಪೆ ಅಂದಿತ್ತೇರು ಅಂಚ ಸ್ಪೆಷಲ್ ಕೇಕ್ ದಾದ ಕೇಕ್ ಹೋದ ಐತ ಡೀಟೇಲ್ ಪೂರ ನಿಗ್ಲೆ ಪನ್ಪೆ ಆ ಕೇಕ್ದ ವಿಷಯದಾದ ಕೇಕ್ ರೆಡಿ ಮಾಲ್ಪುನ ಪಂದು ಪೂರ ಇಂಥ ಕೇಕ್ದ ಕಾನ್ಸೆಪ್ಟ್ ತಮ್ಮಿನಲ್ಲಿ ತೂದುಪ್ಪರ್ ನಿಗ್ಲು ದಾದ ಅಂದು ಸೊ ಅವೇ ಅದು ಪುಂಡು ಗೈಸ್ ಆ ಕೇಕ್ ವಿಷಯ ಪೋಯ್ ಲೆಟ್ಸ್ ಗೋ ಅಬಿಡ ಇಂಚ ವಿಷಯ ಪಂದಿತ್ತೆ ಅಬಿ ಇಂಚ ಪೂಡು ಒಂದು ಉಲ್ಲರ ಅಂದು ಜಸ್ಟ್ ಆರು ಉಲ್ಲೆ ಎಂದು ಪಂಡೇರು ಅಂಚ ಪೋಯಿಂದು ಪಂಡೆ ಸೊ ಅಂಚ ಲೆತ್ತೊಂದು ಪೋನಾಗಿತ್ತೆ ಅಬಿಲ್ನ ಲೆತ್ತೊಂದು ಪೋಪು ಅದಂತ ಇನ್ನು ಫ್ರೀ ಉಳ್ಳೇರಿಗೆ ಅಂಚೆ ಇನಿ ಲೆತ್ತೊಂದು ಪೋಯಿಂದು ಪಂಡೆ ಪಂಡ ಅಲ್ಪ ವಿಷಯದಾದ ಪಂಡ ಅಕ್ಲ ಬೇಕರಿ ಉಂಡು ರಡ್ಡು ಮೂಜಿ ಕಾಡಿಟ್ಟು ಬೇಕರಿ ಮೂಜಿ 4 ಕಾಡಿಟ್ಟು ಬೇಕರಿ ಉಂಡು ಯಾನಿತ್ತೆ ಪೋಪುನಕ್ಲ ಮೈನ್ ಪ್ರೊಡಕ್ಟ್ ಮಾಲ್ಪೆರದ ಬೇಕರಿದ ಆಡೆಗೆ ಪೋಂದುಲ್ಲೆ ಕೇಕ್ ಅತ್ತ ಪೂರ ಮಾಲ್ಪೆರ ಅಂತ ತೋಜುನು ಎಂಕ್ಲ ಐತ ಐಡಿಯಾ ಇಜ್ಜಿತ್ತೆ ಪೋತು ತೂಡು ನಮ್ಮ ತೂದು ಐತ ವಿಷಯ ಪೂರ ಶೇರ್ ಮಾಡ್ತೋನ್ಕ ತುಕ ಆರಡ ಐತ ಓನರ್ಲ ಉಲ್ಲೇರಿಗೆ ಅಲ್ಪನೆ ಈಗಲ ಪ್ರೀತಿ ಸಹಕಾರ ಇಂಚನೆ ಉಪ್ಪಡು ತುಲೆ ವ್ಲಾಗ್ ಎಂಕ್ ಪಾಡ್ರಂಜಿ ಇಂಟ್ರೆಸ್ಟ್ ಅವನೊಂದು ಪಾಡ್ರಂಜಿ ಮನಸ್ಸ ಅವನೊಂದು ಪಂಡ ವಿಷಯ ನಿಗ್ಲ ಸಬ್ಸ್ಕ್ರೈಬ್ ನಿಗ್ಲ ಲೈಕ್ ನಿಗ್ಲ ಸಪೋರ್ಟ್ ನಿಗ್ಲ ಕಮೆಂಟ್ ಇಂಚಾದ ಪುನಗ ನಾನಾತ ವ್ಲಾಗ್ ಪಾಡ್ಕ ಬಂದು ಒಂಜಿ ಇಂಟ್ರೆಸ್ಟ್ ಜಾಸ್ತಿ ಬರ್ಕೊಂಡು ಬೇಲೆ ಅವಡು ಹೂವೆ ಅವಡು ಎಂಕ್ ಈ ವ್ಲಾಗ್ದ ಮಿತ್ತ ಮಸ್ತ್ ಇಂಟ್ರೆಸ್ಟ್ ಆಪುಣ ಇಜ್ಜ ಕ್ಲಿಕ್ ಆವ ಇಜ್ಜ ಅವು ಗೊತ್ತಿಜ್ಜನ್ ಬಟ್ ಪಾಡೆ ಮಾತಾಡ್ಗಳ ಇಷ್ಟ ಅಂಡ್ ಲೈಕ್ ಮಾಲ್ತೇರು ಸಪೋರ್ಟ್ ಮಾಲ್ತೊಂದುಲ್ಲೇರು ಪನ್ನಗ ಎಂಕ್ ಮಸ್ತ್ ಪ್ರೌಡ್ ಅವನೊಂದು ತುಲ ಇಂಚಿನ ಪೂರ ತೆಂಜಂಜಿ ವೆರೈಟಿ ವ್ಲಾಗ್ ಮಾಲ್ಪೇರ ಎಂಕ್ ಒಂಜಿ ಅವಕಾಶ ದಿಕ್ಕೊಂದೊಂದು ಪನ್ಪುಣ ಒಂಜಿ ಮಲ್ಲೊಂಜಿ ಪ್ರೌಡ್ ಫೀಲ್ ಉಂಡು ಗೈಸ್ ಎಸ್ ಏನ್ ಕಾರ್ಪಾಡಿ ಕಲ್ಲರ್ ಪೆಗೆತ್ತೆ ಮುಲ್ಪತುಲೆ ನಮ್ಮ ಕಲ್ಲುದ ಒಂದು ಕಡಪೆ ಕಲ್ಲು ಬುಕ್ಕ ತುಳಸಿ ಕಟ್ಟೆ ಪೂರ ಮಾಲ್ಪುನಂಚಿನ ಜಾಗೆ ಎಂದು ಜಾಸ್ತಿ ಮುಲ್ಮಾಲ್ದು ಒಂದು ಪೇರು ಕಲ್ಲರ್ಪೆ ಈ ಜಾಗೆ ಸುಲ್ಯಾಗ ಪೋನಾಗ ಸುಲ್ಯ ತಂಚಿ ದಿಂಚಿ ಬನ್ನಾಗ ಪೂರ ನಿಕ್ಲು ಪೂರ ಅಬ್ಸರ್ವ್ ಮಾಡ್ತುಪ್ಪಾರು ಅದಾದ ವಿಷಯ ಪೂರ ಹೈಯೆಸ್ಟ್ ಎಕ್ಸ್ಪರ್ಟ್ ಪೋಂದುಂಡು ಮಸ್ತ್ ಪೋಂದು ನಿಕ್ಲೆಗೆ ಒಂದು ಇಂಟ್ರೆಸ್ಟ್ ಇತ್ತು ನನ್ನ ಐತೆ ಡೀಟೇಲ್ ಬೋಂಡದ ಇತ್ತು ಕೊರುಳಿ ಇತ್ತು ನನ್ನ ಕಮೆಂಟ್ ಮಾಡ್ಲೆ ಆ ಕಲ್ಲದ ವಿಷಯದಾದ ಓಡಿ ಪೂರ ಎಕ್ಸ್ಪೋ ಐತೆ ಕಡಪಿನ ಕಲ್ಲು ಪುಣ್ಯ ಕಮ್ಮಿ ಮಾತಾ ಯೂಸ್ ಮಾಡ್ನ ಕಮ್ಮಿ ಬಟ್ ಆಗ್ಲು ಮಾಲ್ತೊಂದುಲೇರು ಇತ್ತೆ ದೂರ ಪೋಂದುಲ ಆಶ್ಚರ್ಯ ಇತ್ತೆ ಮುಲ್ಪದಾಗ್ಲಿ ಮಾತಾಡ್ಲು ಪುಣ್ಯ ಅವಾಗ ದೂಪನಾಗ್ಲಿ ಪೂರ ಇತ್ತೆ ಪೂರ ಮಿಕ್ಸಿ ಅವು ಗ್ರೈಂಡರ್ ಪೂರ ಬತ್ತದ ಈ ಕಡಪಿನ ಕಲ್ಲು ಪೂರ ಕಮ್ಮಿ ಆತಂಡು ಬಟ್ ಐನ್ ಏರ್ ಯೂಸ್ ಮಾಡ್ಪೇರು ಅದಾ ಐತ ಬಗ್ಗೆ ನಿಗ್ಲಿಗೆ ಕುತೂಹಲ ಇತ್ತು ನಂಡ ಆ ವ್ಲಾಗ್ ಒಂಜೇನು ಖಂಡಿತ ಬಿಡುವೆ ನಿಗ್ಲು ಬೋಡಿತ್ತು ನನ್ನ ಕಮೆಂಟ್ ಮಾಡ್ಪ್ಲೆ ಅಂಚ ಸರಿ ನಮ್ಮ ಇಲ್ಲ ತಮ್ಮನ್ನಾಡೆ ಪೋದು ಎತ್ತಿ ಬುಕ್ಕ ಯಾನು ವಿಡಿಯೋ ಮಲ್ಪೆ ಓಕೆ ಎತ್ತೊಂದು ಬತ್ತ ತಮ್ಮನ ಅಂಗಡಿದಾಡೆ ಮೋಸ್ಟ್ಲಿ ಇನಿ ಆಗ್ಲು ಬಿಸಿ ಇಪ್ಪೇರು ಸಂಕ್ರಾಂತಿ ಐನೇರ್ದಾತ್ ಪೂತ ಒಂದು ಪೂರ ಚೂರು ಬಿಸಿ ಇಪ್ಪೇರು ಅಂಚ ತೂಡು ತೂಕ ಜಾವ ಒಂಚೂರು ಬಿಸಿ ಈಡೆ ಬತ್ತಿಬೇಕು ಲೈಮ್ ಸೋಡಾ ಒಂಜಿ ಪರಂದೆ ಪೋಪುನ ವಯಸ್ಸು ಕಮ್ಮಿ ಸೊ ಲೈಮ್ ಸೋಡಾ ಬಂಡೆ ತಮ್ಮನ್ನ ದೂರ ಬೈರಿ ತಮ್ಮನ ಚಾ ಬರ್ರ ಮುಲ್ಪ ಲೈಮ್ ಸೋಡಾ ಪರ್ದು ಪೋನ ಒಂಚೂರು ವ್ಲಾಗ್ ಈಸಿ ಆಗ್ಬೋದು ಲೈಮ್ ಸೋಡಾ ರೆಡಿ ಬರ್ಗ ಅಬಿನ ಕಾತೊಂದುಲ್ಲೆ ಅಬಿ ಬತ್ತಿ ಬೆಟ್ಟಿಗೆ ಅಬಿನೊಟ್ಟಿಗೆ ಪೋಡೊಂದು ತಮ್ಮನ್ನ ಕಾತೊಂದುಲ್ಲೆ ತಮ್ಮನ್ನ ದೂರ ಪೋತಿರು ಗೊತ್ತು ಜಿತೆ ಎಷ್ಟು ಫೋನ್ ಮಾಡೋದಕ್ಕೆ ಏನ್ಕ ತಮ್ಮನ್ನಗ ಓಲರ್ದಮ್ಮನ್ನ ಏನ ಬೇಕರಿ ಬತ್ತೀರ್ನ ಅಂದ ಇತ್ತ ಪೋಯ್ನಾತೇನಾ ಅಂದ ಬರಲಿತ್ತೆ ಸರ್ ಚಾಪರ್ರ ಬತ್ತಿರ್ಗೆ ಇತ್ತೆ ಬರ್ಪೇರು ಬತ್ತದು ಆಡ ಜಸ್ಟ್ ಮುಲ್ಪ ಕೇಂದ್ ಪೋಯಿ ಓಲ್ಪ ಎಂಚದ ಅದನ್ನು ಕೇಂದ್ ಮುಲ್ಬರ್ತಿದ್ದ ಅಡ್ಕ ಅನೋಜಿ ಬನ್ನಿ ಮುಗ್ಲು ಬೋರ್ಡ್ ಪೂರ ಹೊಸ ಬೋರ್ಡ್ ಬರ್ತಿರ್ತೀರಿ ಎಡ್ಡೆ ಬಿಸಿ ಅದು ಎಡ್ಡೆ ನಾಳೆ ಎಡ್ಡೆ ಔಡ್ ಬನ್ನೊಂದು ಏನು ಕೇನೊಂದಿಲ್ಲ ಮುಗಲ್ನ ಈ ಪೂತ ಬಿಸ್ನೆಸ್ ಅಂಚೆನೆ ಬೇಕರಿದ ಐಟಮ್ದ ದಾದ ಪೂರ ಫ್ಲವರ್ದ ಡೆಕೋರೇಷನ್ ಪೂರ ಇತ್ತು ನಂಡ ಕುರೋಳಿ ಹೂ ಮುಲ್ಪ ದರ್ಬೆ ಸರ್ಕಲ್ ಪುಣೆ ಏರಿಯಾಗ ಗೊತ್ತಿದ್ದ ದರ್ಬೆ ಸರ್ಕಲ್ ಮುಲ್ಪನೆ ಏರ್ ಪೂರ ಈ ವ್ಲಾಗ್ ಒಂದು ಮಾತೆಲ್ಲ
ಮೊಗಲಿಗೆ ಈ ಅಂಗಡಿಗೆ ಸಪೋರ್ಟ್ ಮಾಡ್ಬೋದು. ನಮ್ಮನೆ ಜವನೇರು ಪೂತ ಬಿಸ್ನೆಸ್ ಕುಂಬ್ರಡ್ಲು ಉಂಡು. ಸೊ ಕುಂಬ್ರ ನಮ್ಮ ಫ್ರೆಂಡ್ಸ್ ಬೇಕಾಗ್ತದೆ ಅಲ್ಪನೆ ಅಟ್ಯಾಚ್ ಆದ ಉಂಟಾಗ ಮುಲ್ಪಲ ಉಂಡು ನಮ್ಮ ದರ್ಪೇಟ್ಲ ಈಗ ಲಾಸ್ಟ್ ಟೈಮ್ ಲಾಗ್ಡ್ ಪಂದುಪ್ಪೆ ಏನತ್ತ ಮುಗ್ಲ ಅಂದುಪುರ ಉಂಡು ಮದ್ಮೆಗೆ ಬೋಡಪ್ಪ ನಂಚಿನ ಪೂರ ಪೂತ ಮಾಲೆ ಪೂರ ಓ ಪೂರ ದೇವಸ್ಥಾನಗೆ ಬೋಡಪ್ಪ ನಂಚಿನ ಪೂತ ಮಾಲೆ ಪೂರಲ್ಲುಂಡು ಗೈಸ್. ಐನೈಟ್ ಚಾಟ್ಸ್ ಬೇಕಾರಿತ ಐಟಮ್ ಪೂರ ಉಂಡು. ತಮ್ಮನ ಚಾಬಾರ ಒಂಜಿ ಆಪ ಬೋತಿರೋದು ದಾದ ತಮ್ಮ ಈತು ಬರ್ತು ಚಾಬಾರ ಮಾಲ್ತು ಕಾಣತ್ತ ನಾನು ಅಂದ ಈತು ಬರ್ತು ದಾದನ ಒಂಜಿ ಇಸು ಮತ್ತು ಅಂದ ಇಂದು ತಮ್ಮನ ಏನೈತೆ ಮುರಾನಿ ಪಣ್ಣ ಅವೇ ಇರಕ್ಕೆ ಕೇಕ್ ವಿಷಯ ಅಂದೆ ಹೂ ಕೇಕ್ ಬೆಸ್ಟ್ ಬಂಡ ಇರು ಬೆಲ್ಲ ಕೇಕ್ ಬಂಡ ಬೆಲ್ಲದ ಕೇಕ್ ಅಂದಿತ್ತೆ ಓಲ್ ತಿಕ್ಕುನು ಬಂಡ ಏನೈತೆ ದೂರ ಪೋಡಿತೆ ಬೆಲ್ಲ ಕೇಕ್ ಇತ್ತೆ ಫ್ರೆಂಡ್ಸ್ ಬೇಕು ಬೋಲಿ ಎಲ್ಮುಡಿ ಫ್ರೆಂಡ್ಸ್ ಬೇಕು ಕುಂಬ್ರಡು ಅವುಂಡು ಬಟ್ ಏನೈತೆ ಮೇಕಿಂಗ್ ಮಾಡ್ಕೊಂಡು ಉಂಡು ಬಂಡಾರ್ತೀರಿ ಬೇ ಆಗ್ಲ ಫ್ಯಾಕ್ಟ್ರಿ ರೈಲ್ವೆ ಸ್ಟೇಷನ್ ಅಲ್ಪ ರೈಲ್ವೆ ಸ್ಟೇಷನ್ ಸೊ ಇಷ್ಟೇ ಏನಿತ್ತೆ ಬೇರೆ ಪಂಡ ವಿಷಯ ಬೇರೆ ಪಂಡ ಕೇಕ್ ಬೋರ್ಡ್ ಒಂದು ಅಪ್ಪ ಬೆಲ್ಲ ಕೇಕ್ ಒಂಜಿ ಸಜೆಷನ್ ಮಾಡ್ತಾರೆ ಬೆಸ್ಟ್ ಅಂದು. ಸೊ ಆಗ್ಲ ಬೆಲ್ಲ ಕೇಕ್ ದಾದಾಪುರ ಐಟಮ್ ಉಂಡು ಕೈನಿ ಶೇಖರಣ ಬಂತ ಐತ ಓನರ್ ಮೈನ್ ಓನರ್ನ ಪುದರ್ ಶೇಖರಣ ಮೈನ್ ಆಗ್ಲ ಪ್ರೊಡಕ್ಟ್ ಮಾಡ್ಕೊಂಡ ಜಾಗ ಐತೆ ನಮ್ಮ ಪೋಂದಿಲ್ಲ ಈ ಅಬ್ಬಿನಿ ಏನು ಬರ್ರ ಬಣ್ಣ ಅಪ್ಪ ಬರ್ಪನೆ ಅಪ್ಪ ಒಂಜಿ ಪೋಯ್ದು ಅಂಡ ಈತು ಒಂಜಿ ಕಾಪವನು ಮಾರೆ ಇದು ದೂರ ಹೋಯ್ತು ನಾ ಇದುವರೆಗೂ ಲೋಕದ ಲೋಕ ಕಲ್ಯಾಣ ತಮ್ಮನ ಏನ್ ಬೋದಾರ್ ಪೇಪನ ಓಕೆ. ಪುತ್ತೂರು ಜಾತ್ರೆ ಶುರು ಆಗ್ತದೆ ಎಲ್ಲಂಜಿ ಏನಾಯ್ತಾ ವಿಡಿಯೋ ಮಾಡ್ಬೋದು ಜಾತ್ರೆ ಟೈಮ್ ಒಂಜಿ ವ್ಲಾಗ್ ಬೋರ್ಡ್ ಗೈಸ್ ತುಕ ದಾದಾಪುರ ದೇವರ ಒಂಜಿ ಆಶೀರ್ವಾದ ಇತ್ತು ನಂಡ ಅಬಿ ವಿಷಯ ಇರೋದಾದ ಹೋತು ನಬಿ ಈ ಸಕ್ಕರೆ ಬುಡ್ದು ಬೆಲ್ಲ ಅಂದ ಕಾನ್ಸೆಪ್ಟ್ ಯಾನ್ ಶಿವಟ ಲಾಸ್ಟ್ ಟೈಮ್ ಲಾಕ್ಡ್ ಆ ವಿಷಯ ಯಾನ್ ಇತ್ತೆಂಕ ತಿಕ್ಕೊಂಡವೆ ಬೆಲ್ಲ ಬೆಲ್ಲ ಬೆಲ್ಲನೇ ಬರಂದು ಇನ್ನು ಕೇಕ್ಲ ಬೆಲ್ಲದ ಒಂಜಿ ಡಿಫರೆಂಟ್ ವೈಬ್ ಉಂಡು ದಾದ ಹೊತ್ತು ಬೆಲ್ಲಗೆ ಬಾರಿ ಒತ್ತ ಒಂದು ನನ್ನ ವ್ಲಾಗ್ಡ್ ಇದು ಟೇಸ್ಟ್ ಬರ ಅಬ್ಬಿಗಿಜ್ಜಿ ಅಬ್ಬಿ ತೀರ ಮಾತ್ರ ನಿಜ ಕೇಕ್ ಬಿಡ್ತಾರೆ ಕೇಕ್ ಬುರ್ತು ಇತ್ತೆ ಫುಲ್ ಡಯಟ್ ಇದು ಡಯಟ್ ಎಸ್ ಫುಲ್ ಡಯಟ್ ಅಭಿ ಭಯಂಕರ ಡಯಟ್ ಡುಳ್ಳೇರಿಗೆ. ನಮ್ಮ ಪುತ್ತೂರು ಜಾತ್ರೆ ಸಜ್ಜಾತಂದು 17 ಬೇಡಿ ಐಕ್ ದುಂಬು ಮಾತ ಬರೋಲಿ ತೂಂದು ನಮ್ಮ ಪುತ್ತೂರು ರೈಲ್ವೆ ಸ್ಟೇಷನ್ ಮೂಲೆ ಕಟ್ಟಾಪಣ. ಸೊ ಪುತ್ತೂರದೊಂಜಿ ಜಾತ್ರೆದೊಂಜಿ ಎಲ್ಲಿ ಒಂಜಿ ನಿಗ್ಲಿಗೆ ರಥ ಬೀದಿದೊಂಜಿ ವಿಡಿಯೋ ಮಾಲ್ತು ಬಿಡ್ಪೆ ಒಂಜೊಂಜಿ ಸ್ಪೆಷಲ್ ಅಂದ್ರೆ ಮುಲ್ಪತುಲೆ ಮಲ್ಲ ಮಲ್ಲ ಹೆಂಚಿನ ಪೂರ ಜಾಯಿಂಟ್ ವೀಲ್ ಪೂರ ಉಂಡು ತೋಲಿ ಸಂತೆ ಪೂರ ಬೈದರೆ ಈ ಸತಿ 400 ಸ್ಟಾಲ್ ಬರ್ತೀರಿ 400 ಸ್ಟಾಲ್ ಬದ ಉಂಡಿಗೆ ಅಂದ ಪುತ್ತೂರು ಜಾತ್ರೆ ಈ ಸತಿ ಫಸ್ಟ್ ಗೆ 400 ಸ್ಟಾಲ್ ಫಸ್ಟ್ ಗೆ ಅಂದ ಈ ಜನ 350 ಜಿಲ್ಲಾ ರಿಪ್ನಿಗೆ ಈ ಸತಿ 400 ಓಕೆ ಈ ಸತಿ ಒನ್ನಸ್ತೇನೆ ಪೂರ ಪಿರವಂತದೇರಿ ಎಸ್ ತೋಲಿ ವ್ಯವಸ್ಥೆ ಪೂರ ಎಡ್ಡೆ ಮಾಲ್ದೇರು ನೆತ್ತಲ ಎಲ್ಲಂಜಿ ಜಾತ್ರೆದ ಮುಲ್ಪದ ಜಾತ್ರೆದ ವ್ಲಾಗ್ ಮಾಲ್ಪಡೊಂದು ಮಸ್ತ್ ಆಸೆ ಆಯ್ನಾತು ಏನು ಎಫರ್ಟ್ ಬರ್ದು ವ್ಲಾಗ್ ಮಾಲ್ಪೆ 17th 17 ದಾನಿ ಬೆಡಿ ಉಂಡು ಅಂಚನೆ ಬ್ರಹ್ಮರಥ ಆದಿನನೆ ಬ್ರಹ್ಮರಥಲ ಮುಲ್ಪನೆ ಈ ರಥ ಬಿದಿರಿಂಚ ಒಯ್ಪೇರು ರಥ ಕಟ್ಟೊಂದುಲ್ಲೇರು ತೋಲಿ ನಿಗ್ಲಿಗೆ ಉಲ ಇಲ್ಲೇರು. ಸೊ ಸರಿ ನಮ್ಮೈತೆ ಮುಲ್ಪರ್ದು ಪಿದಾಡ್ಗ ಅಬಿ ರೈಲ್ವೆ ಸ್ಟೇಷನ್ ಮತ್ತೆ ಗೊತ್ತು ರೈಲ್ವೆ ಸ್ಟೇಷನ್ ರೋಡ್ ನಮ್ಮೈತೆ ಶೇಖರನ ನಾಡಿ ಫ್ರೆಂಡ್ಸ್ ಬೇಕರಿ ಶೇಖರನ ನಾಡಿ ಪೋಪಣ ಅಂದ್ವಿ ತುಕ ಬೋದ ಬಾದ್ಯಾಕ ಇಚ್ಚಪುರ ಮುಲ್ಪದ ಪುರ ಪೂರ ಒಂಜಿ ವಿಷಯ ತೇರಿ ಅವನ್ಗ ಯಾರನ್ನ ಬೇಕರಿ ಹಿಸ್ಟ್ರಿ ಇಚ್ಚಪುರ ಓಕೆ ಒಂದು ರೈಲ್ವೆ ಸ್ಟೇಷನ್ ಇಂಚಿಗೆ ಅಂತ ಹೋಗಿ ಇಂಚಿಗೆ ಪನ್ನಾರು ಎಸ್ ಗೈಸ್ ನಮ್ಮೈತೆ ಎತ್ತಿ ಅಂದು ನಮ್ಮ ರೈಲ್ವೆ ಸ್ಟೇಷನ್ ಅಲ್ಪ ಸೀದಾ ಇಂಚಿ ಬತ್ತನಂಡ ಅಂಬೇರ್ನ ಫ್ರೆಂಡ್ಸ್ ಬೇಕಾದ ಮೈನ್ ಮೂಲು ರೆಡಿ ಆಪನ ಅಂದು ಸೊ ಇಂಚಿಗೆ ಸುಜುಕಿ ಶೋರೂಮ್ ಗಾಡಿ ಸೈಡ್ ಬಾಲಿ ನಮ್ಮೈತೆ ಶೇಖರಣ್ಣ ಮೂಲಕ ಶೇಖರಣ್ಣ ನಮ್ಮ ಪಾತಿರ್ದು ಎಸ್ ಅದೇ ಕಾರಣ ನಮ್ಮ ಶೇಖರಣ್ಣ ಬೇರೆ ಮೈನ್ ಫ್ರೆಂಡ್ಸ್ ಬೇಕಾದ ಸ್ಪೆಷಲ್ ಕೇಕ್ ಉಂಡು ಬಂಡಾರು ಓ ಸ್ಪೆಷಲ್ ಕೇಕ್ ಇದೆ ಕಾರಣ ಬೆಲ್ಲದ ಕೇಕ್ ಫಸ್ಟ್ ಸ್ಟಾರ್ಟ್ ಮಾಡ್ತಾರಲ್ಲ ಪ್ರಿಪೇರ್ ಅಂತಾನ ಎಸ್ ಬೆಲ್ಲದ ಕೇಕ್ ಇತ್ತೆ ರೆಡಿ ಉಂಡ ಫಸ್ಟ್ ತೂಪವನ ರೆಡಿ ಉಂಡ ಇಂದುವೇನಾ ಇಂದುವೇ ಬೆಲ್ಲ ಕೇಕ ಪಂಡಂದು ಇತ್ತೆ ಮಿತ್ತು ಕೋಟಿಂಗ್ ಪೂರ ಒಂದು ಕ್ರೀಮಿಗ ಚಾಕ್ಲೇಟಾ ಪಂಡಂದು ಶುಗರ್ ತಗ್ಲಿಗೆ ತಿನ್ನೋಲಿಯಾ ಅದು ಸಮಸ್ಯೆ ಸಕ್ಕರೆ ಯೂಸ್ ಮಾಡಲಿಲ್ಲ ಬೆಲ್ಲ ಏನಾ ಓಕೆ ಓಕೆ ಓಕೆ
ಇಂದು ಡಿಸೈನ್ ಕೇಕ್ ಇಂದಿತ್ತೆ ಬೆಲ್ಲ ಕೇಕ್ ಎಸ್ಕೆ ತೋಲಿ ಇಂದು ಬೆಲ್ಲ ಕೇಕ್ಗೆ ಬಟ್ ಒಂದು ದಾದ ಪಂಡ ನೆಕ್ ಡಿಸೈನ್ ಮಾಡ್ತೀರಿ ಮತ್ತೆ ಕ್ರೀಮಿಂಗ್ ಪೂರ ಬಟ್ ಉಲೈ ಶುಗರ್ ತಗ್ಲಿಕ್ಲ ತಿನ್ನೋಲಿ ಅನ್ಪೇರು ಎಷ್ಟು ಓಲಿ ನಿಗ್ಲೇ ಪೂರ ಊಲ ಪಿದೈತು ದಾಲ ಮುಗಲ ಪರ್ಚೇಸ್ ದಾಲ ರೆಡಿ ಮಾಡ್ಬಿಡ ಮಾತ ಮುಲ್ಪಾನೆ ಮುಗಲ ಗೈಸ್ ಮಿಕ್ಸರ್ ಅವು ಒಂದು ಸ್ವೀಟ್ ಸ್ಟಾರ್ಟ್ ಮಾಡ್ದ 1 ವೀಕ್ ಐನ ಪನ್ ನೆಕ್ ತುಂಬ ದಾದ ಪೂರ ಮಾಲ್ತ ಹೋಯ್ತಾರೆ ಬ್ರೆಡ್ ಬನ್ ಕೇಕ್ ಕೇಕ್ ಮೇನ್ ಬುಕ ಬಾಕ್ಸ್ ಕೇಕ್ ಇತ್ತೆ ಬೆಲ್ಲ ಕೇಕ್ ದ ಕಾನ್ಸೆಪ್ಟ್ ಇರಗೆ ಎಂಚ ತಿಕ್ಕನ ಪಂಡ ಬೆಲ್ಲ ಕೇಕ್ ಬೆಲ್ಲಡ ಕೇಕ್ ಒಂಜಿ ಮಾಲ್ಪೋಲಿ ಎಂಬ ಕಾನ್ಸೆಪ್ಟ್ ನಮ್ಮನೆ ಒಂಜಿ ಟ್ರೈ ಮಂತ್ ಒಂಜಿ ತಿಂಗಳು ಇಂಚಿ ಐತ ಬಗ್ಗೆ ಟ್ರೈ ಮಂತ್ ಪಂಡ ಇತ್ತೆ ಕಸ್ಟಮರ್ ಇತ್ತೆ ಬೆಲ್ಲ ಕೇಕ್ ಅಂದ್ರೆ ನಿಗಳು ಪಂದು ಕೊರ್ಪರ ಅತ್ ಕಸ್ಟಮರ್ ಆರ್ಡರ್ ಮಾಡ್ತೀರಿ ಇದು ಗೊತ್ತಿತ್ನಕ್ಲ ಆರ್ಡರ್ ಮಾಡ್ತೀರಿ ಬೆಲ್ಲ ಕೇಕ್ ಇಂಕ್ಲೆ ಕಸ್ಟಮರ್ ಪನ್ಪರ್ ಬೆಲ್ಲ ಕೇಕ್ ಓಕೆ ಓಕೆ ಪಂಡ ಈರ್ ಪನ್ಪನ ಇಟ್ಟದಲ್ಲ ಎಫೆಕ್ಟಿವ್ ಇಜ್ಜಿನ್ ಪಂಡ ನಾರ್ಮ್ ಬಾಕಿ ಕೇಕ್ ಇರ್ತಲ್ಲ ಬೆಲ್ಲ ಕೇಕ್ ಇಡೆ ಎಫೆಕ್ಟ್ ಇಜ್ಜಿನ್ ಶುಗರ್ ದಕ್ಲಿಕ್ಲ ತಿನ್ನೋಲಿ ನೆಕ್ ತುಂಬ ಸ್ವೀಟ್ ಇಜ್ಜನ ಪಂಡ ಬೇತೆ ಕಣವಂದಿತ್ತಾರ ನಿಗ್ಲಿತ್ತೆ ಓನ್ ಆತ ಮಾಲ್ ಪೆರಸೂರ್ ಮಾಲ್ತಾರ ಓಕೆ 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 ಮಾತ ಐಟಮ್ ರೆಡಿ ಪೂರ ಓಲ ಪಿದ ಇರ್ತದ ದಾಲೆಜ್ಜಿ ಓಕೆ ನಿಗ್ಲಿಗೆ ಮೂಲ ಮಾಲ್ತ ರೆಡಿ ಮಾಲ್ತಂದಿಲ್ಲ ಎಸ್ ಓಕೆ ಮಸ್ತ್ ಅಟ್ರಾಕ್ಷನ್ ಅದು ಪುನಃ ಕೇಕ್ದ ಇಂಚ ಇನ್ ರೆಡಿ ಮಾಲ್ಪುನ ಪೂರ ನಮಕ್ ಗೊತ್ತು ಪೂಜಿ ಸೊ ಇಂಚ ಪೂರ ಬಂದಾಗ ಇಂಚ ಪೂರ ತೂನಾಗ ವಿಷಯ ಗೊತ್ತಾಗ್ಬೋದು ಇಂಚ ಕೇಕ್ಗಳ ಇಂಚ ಮೇಕಿಂಗ್ ಮಾಲ್ಪುನ ಆ ಕೇಕ್ ಮಾಲ್ಪುನ ಒಂದು ಜಸ್ಟ್ ಒಂದು ಎಲ್ಲಿ ಕ್ಲಿಪ್ ಪಡ್ಬೇಕು ಓಕೆ ಈರ್ನ ಇಲ್ಲೂ ಅಲ್ಪ ಅರ್ಪುನ ಬೆಲ್ಲಿಪಾಡಿ ಅನ್ನ ಪಂಡೆ ಅನ್ನ ಬಿಡದಿನ ಹಂಚಿಗೆ ಕೈತಾಲಿಗೆ ಸೊ ಎನ್ನ ತೂದುಪ್ಪೇರ ಸಾಧ್ಯತೆ ನಂಬೇರಿ ಇವು ರಾಮ ತಮ್ಮ ನನ್ನ ಬರ್ತ್ಡೇಗಿನಿ ಗೈಸಿ ಏನಿತ್ತೆ ಬಂದಾಗ ಅದ ಪಾತ್ರೆ ಮರಲಿಗಿರೋ ಪೂರ ಆಗ್ತಾನ ನಮಗೆ ಗೊತ್ತಾಗ್ಬೋದು ಬರ್ತ್ಡೇ ಬೇರೆ ಬಂತು ಶೇಖರಣೆ ಬಂದೇ ಗೊತ್ತು ತಮ್ಮ ನನ್ನ ಬರ್ತ್ಡೇ ಅಂದ್ರೆ ಅರೆ ದಾದ ಗಿಫ್ಟ್ ದಾಲ ಕೊರಡುಂದ ಇಂದೇ ಕೇಕಾ ಜಾಲಿ ವಾರೆ ಇತ್ತೇನು ಜಸ್ಟ್ ಪಾತ್ರದ ಬತ್ತನತೆ ಬರ್ತ್ಡೇ ಗೊತ್ತೇನು ಚೂರು ಲೇಟ್ ಅಲ್ಪದಲ್ಲ ಏರ್ಲ ಮನೋಜಿಲ್ಲ ಇಂಕದಲ್ಲ ಪಂಡಿಜಿ ಬಂತು ಹಬ್ಬಿಗಿದಲ್ಲ ಕ್ಲೂ ಇತ್ತನ ಮೊಬೈಲ್ ಎಸ್ ಆ ಕೇಕ್ ಇತ್ತೆ ರೆಡಿ ಮಾಡ್ಕೊಂಡು ಮಾತ್ರ ತೂಪ ಹೊಡೊಂದು ಬೆಲ್ಲದ ಒಂಜಿ ಎಂಚ ರೆಡಿ ಮಾಲ್ಪೇರಂದು ಚೂರು ಎಕ್ಸೈಟ್ಮೆಂಟ್ ಐತೆ ತೂಕ ರೆಡಿ ಮಾಡಿ ತೂಪ ಒಂದಲ್ಲೇರು ಬೆಲ್ಲದ ನೀರು ಬೆಲ್ಲ ತೂವಲಿ ರೆಡಿ ಮಾಡ್ತಾರೆ ನಮ್ಮ ನ್ಯಾಚುರಲ್ ಇಲ್ಲ ರೆಡಿ ಮಾಡ್ತಾರೆ ಕನೆ ಮಾತ್ರ ರೆಡಿ ಮಾಡ್ತಾರೆ ಇದು ಕ್ರೀಮಾ ಈ ಕ್ರೀಮ್ ದಾಲ ಎಫೆಕ್ಟ್ ಇಜ್ಜ ತಂಡ ಶುಗರ್ ದಾಲ ಸಮಸ್ಯೆ ಇಜ್ಜಿ ಈ ಕ್ರೀಮ್ ನಾರ್ಮಲ್ ಅದು ಗೊತ್ತಾನ ಏನು ಪಂಡೆ ಬೆಲ್ಲ ತಾರೆ ನಮ್ಮ ಮಂಜಲ್ ತೀರ ತಟ್ಟಿಗೆ ಅಂಚ ಪಂಚನೆ ಮಾಡ್ತೊಳ್ಳಿದು ಹೊಸ ಮಜೆ ಉಂಟು ಅವೇ ಬೆಲ್ಲದ ನೀರನ್ನು ಕೂಡ ಪಾಡಿರಿ ಸೌಂಡ ಸಿರಪ್ಗೆ ಬೆಲ್ಲದ ಐಕದಾದ ಪೂರ ಪಾಡೋರು ಶೇಖರಣ ಸಿರಪ್ ಪಂಡ ಸಿರಪ್ ಪಂಡ ಎಂಚ ನಾರ್ಮಲ್ ಬೆಲ್ಲನೇ ಓಕೆ ಹಾಂ ಬೆಚ್ಚ ಮಾಲ್ಸು ಸಿರಪ್ ಒಂಜಿ ಕೇಕ್ ರೆಡಿ ಮಾಡ್ಬೇರೆ ಏತ್ ಪೋರ್ತು ಕೊಡೋರು 10 ನಿಮಿಷ ಒಂದು ಕೇಕ್ ರೆಡಿ ಆಪ ಪಂಡ ಬಾಕಿದ ಪೂರ ರೆಡಿ ಇಪ್ಪುಂಡು ಬೊಕ್ಕ ಫಿನಿಶಿಂಗ್ ಕೊರ್ರ ಮಾತ್ರ ಅದ ಓಕೆ ಎಸ್ ಸೈಡ್ ಇಂಚ ಪೂರ ಲೈನ್ ಬರ್ರಾಗ್ಲ ಪೂರ ಒಂಜೆ ಬೋರ್ಡ್ ಆಪುನ ಟೂಲ್ಸ್ ಉಂಟು ಇದು ದಾದಾ ಬೆಲ್ಲದನೇನಾ ಓಕೆ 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 ಗೈಸ್ ಒಂದು ಬೆಲ್ಲದನೇ ಕ್ರೀಮ್ ಬೆಲ್ಲಡೆ ಕ್ರೀಮ್ ರೆಡಿ ಮಾಡ್ತಾನೆ ಅದೊಂದು ಎಸ್ ಗೈಸ್ ತೂವಲಿ ನಮ್ಮ ಕೇಕ್ ಮಿತ್ತ ಎಂಚ ತೂಪ ಒಂಜಿ ಶೈನಿಂಗ್ ಅದು ಎಲ್ಲ ಮಸ್ತ್ ತೋಯ್ತು ಅವು ಇಂಚ ದಾದ ಅಂತ ಕಷ್ಟ ಅಂದ ಎಂಚ ಪುಂಬುದು ಕೇಕ್ ಪೂರ ನಿಗ್ಲಿ ಕೆಟ್ಟ ಆಪುಂಡ ಬೆಲ್ಲ ಕೇಕ್ ಸೂಪರ್ ಅಂದು ಅವೇ ಏನು ಪನ ಆಯ್ತು ಅವೇ ವಿಷಯ ಏನಿತ್ತು ಬತ್ತಲ್ಲ ಬೆಲ್ಲ ಕೇಕ್ ಒಂಜಿ ಫಸ್ಟ್ ಕೊಂಚ ಪುತ್ತೂಡು ಕನತನ ನಂಬಿದೆ ಅವೊಂಜಿ ಮಸ್ತ್ ಪ್ರೌಡ್ ಫೀಲ್ ಉಂಡು ಅದಕ್ಕೋಸ್ಕರನೇ ನಾನು ಈ ವಿಡಿಯೋ ಮಾಲ್ತನ ರೆಡಿ ಮಾಲ್ಪುನಲ್ಲ ಮಾಲ್ ತುಪ್ಪ ಒಂದಿಲ್ಲ ಯಾಕೆ ಎಂಚ ಅಂದು ಡಿಸೈನ್ ಹಾಕಿ ವಾವ್ ಫಿನಿಶಿಂಗ್ ಕ್ರಿಯೇಟಿವಿಟಿ ತುಲೆ ಐಟಮ್ ತೋರ್ಸೋಕೆ ಡಿಸೈನ್ ಮಾಡ್ತಾರೆ ಕೂಡ ಕ್ರೀಮ್ ಡಿಸೈನ್ ಮಾಡ್ತಾರೆ ತುಲೆ ಇಂಚೆ ಯೂಸ್ ಮಾಡ್ತಾರೆ ಪೇಪರ್ ಪಾರ್ದು ಐತೆ ಕ್ರೀಮ್ ಪಾರ್ದು ಐಟಮ್ ಇತ್ತು ಬೆಸ್ಟ್ ಡಿಸೈನ್ ಟ್ಯಾಲೆಂಟ್ಲ ಬೋಡ ಜನ ಸಾಧ್ಯ ಇಜ್ಜಿ ರೆಡಿ ಎಂದು ಸೈಡ್ ಫಿನಿಶಿಂಗ್ ಅದ
ಏನು ಮುಲ್ಪ 5 ವರ್ಷ ಅಂದು 5 ವರ್ಷ ಅಂದು ಮುಲ್ಪ 5 ವರ್ಷ ಅಂದ ಗ್ರೇಟ್ ಕೇಕ್ ರೆಡಿ ಅಲ್ಲ ಎಸ್ ಇದು ಒಂಜಿ ಸೆಟ್ ಅಂದದ ಬೆಲ್ಲ ಕೇಕದ ವಿಷಯ ಐತೆ ತುಲೆ ಗೈಸ್ ತೋಲಿ ಡಿಸೈನ್ ತೋಲಿ ಈತಿತ್ತನ ಗೈಸ್ ಬೆಲ್ಲ ಕೇಕದ ಒಂಜಿ ವಿಶೇಷವಾದ ಡಿಸೈನ್ ಮಾಡೋದು ಮಸ್ತ್ ಕೊರ್ಲ ಆತನ ಬೆಲ್ಲ ಕೇಕ್ ರೆಡಿ ಮಾಡಿ ತೂಪಾಯರು ಎದುರು ಎಡ್ಡೆ ಮಸ್ತ್ ಡಿಸೈನ್ ಹೆಂಗೆ ಶಾಕ್ ಆಯ್ನ ರೌಂಡ್ ಒಯ್ತೀರಿ ಅಷ್ಟು ಕೊಂಚ ಲೈನ್ ಕ್ರಿಯೇಟಿವಿಟಿಲ್ಲ ಬೋರ್ಡ್ ಐತಿ ಜನ ಸಾಧ್ಯಜಿ ಅಡೆ ಹೆಂಗೊಂಜಿ ಕುತೂಹಲ ಉಳೈದು ಆದೊಂದು ಎಂಚೊಂದು ಒಂದು ಈ ಕೇಕ್ ಹೆಂಗೆ ಕೊರಲೆ ಅವನು ಓಕೆ ನಿಸರ್ಗ ಬೇಕಾದ ಓನರ್ ಬೇರೆ ಸೊ ಬೇರ್ಲ ಮುಗ ಏತ್ ವರ್ಷ ದುಃಖ ನಿಗ್ಲ ಸುಮಾರು ವರ್ಷ 10 ವರ್ಷದ ದುಃಖ ಒಟ್ಟಿಗೆ ಮಾಡ್ತಾರ ಎಂಚಾಪ ನೀರೇ ಮುಗ್ಲ ಪ್ರಾಡಕ್ಟ್ ಪೂರ ಬೇರ್ನ ಒಂಜಿ ಕಾಂಟ್ಯಾಕ್ಟ್ ಎಂಚ ಪಂಡ ಇಲ್ಲ ದುಂಬುರ್ತೇಂಡ ಪಂಡ ಫ್ರೆಂಡ್ಸ್ ಬ್ಯಾಕ್ಗ್ರೌಂಡ್ ಎಡ್ಡೆ ಫೇಮಸ್ ಬೇಕ್ರಿ ಅಂದು ಪಂಡ ಎನ್ನ ಶಾಪ್ ಉಡ್ಲಂಚೇನೆ ಎಂಕ್ಲೆ ಈಶ್ವರಮಂಗಲ ಜಂಕ್ಷನ್ ಮಲ್ಲ ಶಾಪು ಅವಳು ಪ್ರತಿ ಒಂಜಿ ಸ್ವೀಟ್ಲ ಒರಿ ಅನ್ನ ಲೈಕ್ ಮಂತ್ರ ಮಾತ್ರ ಅಂದ್ ಗೊತ್ತಾನ ತಿಂಡಿ ಬರೀ ಎಂಕ್ಲೆ ಪ್ರಾಡಕ್ಟ್ ಮಾತ್ರ ನಿಗ್ಲೆ ಮಾಲ್ ಬಟ್ ಕೆಲವೊಂದು ಐಟಮ್ ಮುಲ್ಪರ್ತ ಎಂಬೇರನ ಮೈನ್ ಆದ ಎಂಕ್ಲೆ ಕೇಕ್ ಕೇಕ್ ಅವನ ಕೇಕ್ ಮಾತ್ರ ಲೈಕ್ ಮಾಡ್ತಾರ ಅಲ್ಪ ಎಂಬೇರ್ನ ಕೇಕ್ ಕೇಕ್ ಒಂದ ಆರ್ನ ಮಾತ್ರ ಔಟ್ ಸೈಡ್ ಬೇತೆ ಇರಲ್ಲ ಎಂಬೇರ್ನ ಬೆಲ್ಲ ಕೇಕ್ ಅಲ್ಪ ತೂಪದಾರ ಅಲ್ಪ ತಗ್ಲಿ ಪೂರ ಬೆಲ್ಲ ಎಂಚ ಉಂಟು ರೆಸ್ಪಾನ್ಸ್ ಎಂಚ ಬೆಲ್ಲ ಕೇಕ್ ದವರ ಬೆಲ್ಲದೆ ಈಗ ಮಸ್ತ್ ಫೋನ್ ಉಂಡ ಎಸ್ ಗೈಸ್ ಒಂದು ಎಂಕ್ ಖುಷಿ ಆಯ್ನಿ ಶೇಖರಣ ದಾದ ಪಂಡ ನಮ್ಮ ಪುತ್ತೂರು ಎಂಕೆ ಶಾಕ್ ಅನ್ನ ಬೆಲ್ಲ ಕೇಕ್ ಪಣ್ಣಗಾನಿದ ಅದು ಬೆಲ್ಲ ಕೇಕ್ ಎಂಚದ ಬಟ್ ಐತೊಂಜಿ ಐಡಿಯಾ ಮುಗ್ಲ ನಾಲೆಜ್ ಬತ್ತನಾವಲ್ಲಿ ಬೇರೆ ಪ್ರೌಡ್ ಫೀಲ್ ನಮ್ಮ ಪುತ್ತೂರು ದಾರಂದ ಶೇಖರಣ ಈ 8 ವರ್ಷ ಅಂಡ ಶೇಖರಣ 14 ವರ್ಷ ಅಂಡ ಸ್ಟಾರ್ಟಿಂಗ್ ಮಾಡ್ತಾನ ಅಲ್ಪ ಬೇಕರಿ ಸ್ಟಾರ್ಟಿಂಗ್ ನಮ್ಮ ಎಲ್ಮುಡಿಟೆ ಸ್ಟಾರ್ಟಿಂಗ್ ಮಾಡ್ತಾರೆ ಸ್ಟಾರ್ಟಿಂಗ್ ಓಕೆ ಪ್ರೊಡಕ್ಷನ್ ನಮ್ಮ ಇಲ್ಲಾಡಿತ್ತು ಪ್ರೊಡಕ್ಷನ್ ಆರ್ಡರ್ ಜಾಸ್ತಿ ಆಗಿ ಪುನಃ ಪುರ ಒಂಚೂರು ಪ್ರಾಬ್ಲಮ್ ಅನ್ನೋದು ಸಿಟಿ ಸುಳ್ಯಡ್ ಬಾಡ್ರ ಅದು ಕುಂಬ್ರಡ್ ಬಾಡ್ರ ಅದು ಎಡಮಂಗಡ್ ಬಾಡ್ರ ಅದು ಉದ್ದೇಶ ಅದು ಕಸ್ಟಮರ್ನ ಬೇಡಿಕೆ ಇತ್ತು ಸುಳ್ಯಡ್ ಬೋರ್ಡು ಸುಳ್ಯಡ್ ಬಾಡ್ನ ಎಲ್ಮುಡಿದು ಸುಳ್ಯಡ್ ಒಲ್ಪ ಅನ್ಪನೋಲ್ಯ ಸುಳ್ಯ ನಮ್ಮ ತಾಲೂಕು ಆಫೀಸ್ ಕರೆಕ್ಟ್ ಆಪೋಸಿಟ್ ಶೀತಲ್ ಬಿಲ್ಡಿಂಗ್ ಓಕೆ ಕುಂಬ್ರ ಜಂಕ್ಷನ್ ಬೆಲ್ಲದ ಕೇಕ್ ಮರಣಿ ಕುಡ್ಲಾಗ ಸುಮಾರು ಕಸ್ಟಮರ್ ಕೊನೆ ಎಂಚ ಬೇಡಿಕೊಂಡು ಬೆಲ್ಲಗೆ ಅಕ್ಕಲ ವಿಡಿಯೋ ಅಂತ ಕಡ ಕೊಡ್ದೀರಿ ಅಂದ ಓಕೆ ಟೇಸ್ಟ್ ಬಗ್ಗೆ ಖುಷಿ ಆಯ್ತು ಯಾನು ತಮ್ಮನಡಕ್ಕೆ ಏನಾಗ ಇಂಚೆಂಚ ಬೆಲ್ಲ ಕೇಕ್ ಉಂಡು ಪಣ್ಣಗ ಇಂಕೊಂಜಿ ಪಂಡ ಡಿಫರೆಂಟ್ ಒಂಜಿ ಅನುಭವ ಉಂಡು ಪಂಡ ಅವು ಬೆಲ್ಲ ಕೇಕ್ ಪನ್ಪುನ ಪಣ್ಣಗ ನಂಚರ ಎಂಚ ನಾರ್ಮಲ್ ಪೂರ ತಿನ್ನೋಲಿ ಏರೆಗ್ಲ ತಿನ್ನೋಲಿ ಬಾಕಿ ಕೇಕ್ ಪಂಡ ಚೀಪೆ ಅವು ಪೂರ ನೆಟ್ಟನ ಆಚೆ ಒಂಜಿ ಕ್ರೀಮ್ ಜಸ್ಟ್ ಡಿಸೈನ್ ಪಾಡೋದ ಮಲ್ಲ ಎಫೆಕ್ಟ್ ಆಪುಜಿಂದ ಆರ್ಲ ಪನ್ನೊಂದಿಲ್ಲ ಎಂಚ ಸ್ಟಾರ್ಟ್ ಅಂಡ್ ಅವೇ ರೆಸಿಪಿ ಇತ್ತೆಲ್ಲ ಮಂತೊಂದಿತ್ತು ನಮ್ಮನೆ ಓನು ಓಲ ಬೇಟೆಡು ರೆಡಿ ಮಿಕ್ಸ್ ಕೊಂತ ಇಂಕ್ಲ ರೆಡಿ ಮಾಡ್ಪೂಜ ಐಕ್ ಬೋರ್ಡ್ ಆಪುನ ಬೇತೆ ಐಟಮ್ ಪೂರ ಪಾಡ್ದು ರೆಡಿ ಮಾಡ್ತಾರೆ ಆದಿಪ್ಪುನ ಇಂಕ್ಲಿಗೆ ಅವೇ ಕಸ್ಟಮರ್ಗೆ ಒಂಜಿ ಟೇಸ್ಟ್ ಡಿಫ್ರೆನ್ಸ್ ಟೇಸ್ಟ್ ತುಂಬುದಾನೆ ಓಲ್ಡ್ ಟೇಸ್ಟ್ ಅಂಚಾದ ಮಾತಿರಲ್ಲ ಲೈಕ್ ಬೊಕ್ಕ ಒಂಚೂರ್ಲ ಎಫೆಕ್ಟ್ ಇಜ್ಜಿ ಅದಾದ ಮಿಕ್ಸ್ ಅಂತ ಇಪ್ಪರು ನಮಕ್ಲ ಗೊತ್ತು ಹೊಸತ ರೆಡಿ ಮಾಡ್ಪೇರು ಶುರು ಮಾಡ್ತಾನೆ ಹೊಸತ್ತಿದ್ದ ಸ್ವೀಟ್ಸ್ ಖಾರ ಐಟಮ್ ದುಂಬಿಜ್ಜಾನೆ ಇತ್ತೆ ರೆಡಿ ಅವನು ಖಾರ ಐಟಮ್ ರೆಡಿ ಅವನು ಸ್ವೀಟ್ ಎಲ್ಲ ಇತ್ತ ಸ್ಟಾರ್ಟ್ ಮಾಡ್ತಾ ಸ್ವೀಟ್ ಒಂಜಿ ಬಾಕಿ ಇತ್ತೀನಿ ಮನ್ಪೇರಿಗೆ ಅವಂಜಿ ಮನ್ಪೊಡೊಂದು ಬಾರಿ ಆಸೆ ಇತ್ತೀನಿ ಚೈತ ಒಂಜಿ ವಾರ ಸ್ವೀಟ್ ಸ್ಟಾರ್ಟ್ ಮಾಡಿ ಪ್ರತಿ ಇದು ಲೋಡು ಮುಲ್ಪರ್ದು പോകുന്നു ಈತು ಲೋಡು ಪೋನುಂಡು ಪಂಡ ಏನಿಲ್ಲ ಮುಲ್ಪದ ಬೇಡಿಗೆ ಗೈಸ್ ನಮ್ಮ ಲೋಕಲ್ ಗಾಯನ ಸಪೋರ್ಟ್ ಕೊರ್ಲಿ ನೆಕ್ಸ್ಟ್ ಬೇರೆ ಎನ್ನ ಲಾಗ್ ಏರ್ಪುರ ತೂಪೇರು ಮತ್ತೆ ಬೇರೆ ಸಪೋರ್ಟ್ ಕೊರ್ಲಿ ಅಂದ್ರೆ ಮುಲ್ಪ ಇಂಚಿ ಈತು ಬಿಸ್ನೆಸ್ ಆವೊಂದು ಪಂಡ ಏನಿಲ್ಲ ಬೇರ್ನ ಕೇಕ್ ಪ್ರೊಡಕ್ಟ್ ಎಂಚು ಬರ್ಡೇ ಐನಕ್ಲು ಸಾಮಾನ್ಯ 5 ವರ್ಷ ಕೊನೆ ಐನಕ್ಲು ಕಂಟಿನ್ಯೂಸ್ ನೆಕ್ಸ್ಟ್ ಬಂತಾರೆ ಸ್ಪೆಷಲ್ ಆದ ಮಂತ್ ಕೊರ್ಲೆ ನೆಕ್ಸ್ಟ್ ಬರ್ಡೇ ಅದಾ ಅಂಚ 5 ವರ್ಷ ಐನಕ್ಲು ಒಳ್ಳೆರು ಏನೇ ಕೊನದು ವರ್ಷ ಅದಾ ಅವು ಖುಷಿ ಟೋಟಲ್ ಫ್ಯಾಮಿಲಿ ಅಂದ ಚೂರ್ ಟೇಸ್ಟ್ ಹಲೋ ಓಕೆ ನಾನು ಟೇಸ್ಟ್ ಕೆಂಚೊಂದು ಬೆಲ್ಲ ಕೇಕ್ ನಮಗೆ ವಾವ್ ಸೂಪರ್ ಜ್ಯೂಸಿ ಅದೊಂಜಿ ಫ್ಲೇವರ್ ಎಂಚೂರು ನಮಕೊಂಜಿ ಪೂರ್ಣ ಬೆಲ್ಲ ನೆಚ್ಚು ಡಿಫರೆಂಟ್ ಉಂಟು ಆ ಕ್ರೀಮ್ ಪೂರ ಮಿಕ್ಸ್ ಆನಾಗ ಅದೊಂದು ಫ್ಲೇವರ್ ಎಡ್ಡೆ ಉಂಟು ಏನದ ಕ್ರೀಮಿ ಮಲ್ಲ ಕ್ರೀಮ್ದ ಮಲ್ಲ ವಿಷಯ ಗೊತ್ತಾ ಅಪ್ಪಾಜಿ ಅದಾ ನೆಕ್ಸ್ಟ್ ಇಯರ್ ಬೇತೆ ಚಿಕ್ಕು ಫ್ಲೇವರ್ ಫ್ರೆಶ್ ಫ್ರೂಟ್ ಮಾಡ್ಕೊಂಡು ಅನ್ಕೊಳ್ಳಿ ಪ್ಲಾನ್ ಉಂಟಾ ಪಾಡ್ನ ಪ್ಲಾನ್ ಉಂಟಾ ಓಕೆ ನೆಟ್ಟೆ ಅಪ್ಡೇಟ್ ಮಾಡ್ಕೊಂಡು ಪ್ಲಾನ್ ಅದಾ ಚಿಕ್ಕು ಮ್ಯಾಂಗೋ ಬಟರ್ ಸ್ಕಾಚ್ ಅಂಚ ಬೇತೆ ಫ್ಲೇವರ್ ಮಾಡ್ಕೊಂಡು ಎಸ್ ಫ್ರೆಶ್ ಫ್ರೂಟ್ ಜಾಕ್ ಫ್ರೂಟ್ ಅಂಚೆಲ್ಲ ಮಾಡ್ಕೊಳ್ಳಿ ವೆರೈಟಿ ಟೇಸ್ಟ್ ಮಸ್ತ್ ಖುಷಿ ಉಂಟು ಕೂಡ ಏನು ಒರಿನೇನು
ಇಲ್ಲ ಬರ್ತದೆ ಅವಲ್ಲೇ ಕೊಡೋದಿಲ್ಲ ನನಗೆ ಸೊ ಎಡ್ಡೆ ರುಚಿ ಉಂಟು ಅಬಿಲ್ಲ ತಿಂದು ಖಾಲಿ ಮಾಡ್ತೀವಿ ನಿಗ್ಲಿಗೆ ದಾದ ಕೇಕ್ದ ಆರ್ಡ್ರ್ ಬೆಲ್ಲ ಕೇಕ ಅಥವಾ ಸ್ವೀಟ್ಸ್ ಅದು ದಾದ ಇತ್ತಲ್ಲ ಯಾನು ಈ ಇಂಬೆರ್ನ ಶೇಖರನ ನಂಬರ್ ಏನು ಅವ್ರನ್ನ ಕಾಂಟ್ಯಾಕ್ಟ್ ID ಪೂರ ನೆಟ್ ಬಾರ್ದು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಇದು ಬುಕ್ಕ ನೆತ್ತ ವೀಡಿಯೋ ತಿರ್ತುಪ್ಪು ಸೊ ಇಂಬೆರ್ನ ಸಪೋರ್ಟ್ ಮಾಡ್ಲೇ ಇಂದೆ ಕವರ್ ಪೂರ ಪುತ್ತೂರು ಸುಳ್ಯ ಪೂರ ಬಂದು ಓಕೆ ಶೇಖರಣ ಥ್ಯಾಂಕ್ಸ್ ಮಸ್ತ್ ಮಸ್ತ್ ಡೇ ಪ್ರೆಸೆಂಟೇಷನ್ ಕೊರಿಯರ್ ಕೇಕ್ ಒಂಜಿ ಪನ್ನ ಬೆಲ್ಲ ಕೇಕ್ ರೆಡಿ ಮಾಡ್ಕೊಂಡು ಎಂಚ ಪೂರ ತೂಪದು ಕೊರಿಯರ್ ನಮ್ಮ ಒಂಜಿ ಹೊಸತ್ತಾದ ರೆಡಿ ಮಾಡ್ತ ಬೆಲ್ಲದ ಕೇಕ್ ಅದಕ್ಕೆ ಜನಕ್ಕಲು ಮಾತಿರಲ್ಲ ಒಂಜಿ ಸಪೋರ್ಟ್ ಮನ್ಪೋಡು 14 ವರ್ಷದ ಇಂಚಿ ಸಪೋರ್ಟ್ ಮಂತದೆ ಅವೇ ಖುಷಿ ಪುತ್ತೂರ್ದಾಗ ಕೈ ಬಿಡ್ ಪೂಜೆ ಆನಂದು ಹೊಸತ್ತು ಬಂದಾಗ ಜನಕ್ಕಲು ಒಂಜಿ ಐನ ಟೇಸ್ಟ್ ತೂದು ನಮಕ್ ಒಂಜಿ ಐನಾದ್ ಸಪೋರ್ಟ್ ಮಾಡ್ಬೋದು ಇಕ್ಲೊಂಜಿ ಜಾಸ್ತಿ ಓಕೆ ಇದಾದಿತ್ತನಿ ಇಂಥ ಲಾಗ್ದ ಉದ್ದೇಶ ನಾನು ಎಂಕ್ಲು ಪಿದಾಡ್ನ ತಬಿ ನಾನು ಎಂಕ್ಲು ಮುಳ್ಪರ್ತು ಪಿದಾಡುವ ನಾನು ಕೇಕ್ನ ಇಲ್ಲ ಕೊನತ್ತು ಇಲ್ಲ ತಿಂಪದು ಗೆಂಚೊಂಡು ನಗ್ಲ ಒಂಜಿ ಅಭಿಪ್ರಾಯ ತುಕ ಇಲ್ಲ ಅಕ್ಕನ ಬಾಳು ಇಲ್ಲ ಆಲೆಗ್ಲ ಒಂಜಿ ಕೇಕ್ ಕೊರ್ಕ ಬೊಕ್ಕ ಅಂಚನೆ ಇಲ್ಲದಾಗ್ಲಿದ ಕೇನ್ ಗೆಂಚೊಂಡು ಒಂದು ಪಿದಾಡ್ಗ ಏನಿತ್ತೆ ಮುಳ್ಪರ್ತು ಪಿದಾಡದಲ್ಲೇ ಮುಗುಳ್ದ ಮಾತ ಬಾಯ್ ಬಾಯ್ ಬನಂತು ಓಕೆ ಬಾಯ್ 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 ತಮ್ಮನ ಗೆಂಚಿನ ಹ್ಯಾಪಿ ಬರ್ತ್ಡೇ ಒನ್ ಪರ್ನೆಟ್ಟೆ ಈಶಾ ಫ್ಲವರ್ ಸ್ಟಾಲ್ ಅದ ಈಶಾ ಫ್ಲವರ್ ಸ್ಟೋರ್ ದರ್ಬೆ ನನ್ನ ಬರ್ತ್ಡೇನಿ ಅದು ನಮ್ಮ ಫ್ರೆಂಡ್ಸ್ ಬೇಕಾದಲ್ಲ ಕಡೆ ಅರೆಗೊಂಜಿ ಕೇಕ್ ಅರೆಗೊಂಜಿ ಕೇಕ್ ಇನಿ ಪ್ರೆಸೆಂಟೇಷನ್ ಮಾಡ್ದು ಅಂಚೆ ತಿಂಗಳು ಫೋನಾಗ ಇನಿ ಮಸ್ತ್ ಸಪೋರ್ಟ್ ಮಾಡ್ತಂದ್ರೆ ಅವ್ರನ್ನ ಸಪೋರ್ಟ್ ಹೆಚ್ಚುಂಡು ಮಾತೇರಕ್ಲ ಎಡ್ಡೆ ಸಪೋರ್ಟ್ ಮಾಡ್ತಲ್ಲ ಎಡ್ಡೆ ಜನ ಒಂಜಿ ಖುಷಿ ಉಂಟು ಅಂಚಂಬೇರೆ ಒಂಜಿ ಕೇಕ್ ನಾರಿಗೆ ಬರ್ತಡೇ ಇಲ್ಲ ಇನ್ಯಾರನ ಬರ್ಡೇ ಎಂಕ್ಲ ಸ್ಟಾಕ್ ಹ್ಯಾಂಡ್ ಇನ್ಯಾರನ ಬರ್ತಡೇ ಸೊ ಇನಿ ಅಂಚಂಬೇರೆ ಮುಳ್ಪರ್ದು ಕಡ್ಪೊಂದಿಲ್ಲ ಸರಿ ಓಕೆ ಅಪ್ಪನ ಬಾಯ್ ಓಕೆ ಕಟ್ಕೊಂಡು ಮಗಳು ತಮ್ಮನ್ನಾಗ ಒಂಜಿ ಕೇಕ್ ಕಟ್ಬಿರಿದೆ ಕೇಕ್ನ ಕಟ್ಟು ಮಲ್ಪೋಡು ಮಂದೆ ತುಕ ಪೋದು ಎಂಚ ಅರ್ನ ಬಿಸಿ ಪೇರ ನಂಗ ಇಟ್ಟದ ಅಭಿ ಅದು ಕೇಕ್ ಒಂಜಿ ಕೊಡ್ತೀರಿ ಪೋತ ಅಲ್ಪ ಕಟ್ ಮಲ್ಪೋಡು ಕೊಂಡಿರು ತುಕ ಮುಗ್ಲ ಒಂಜಿ ಪ್ರೀತಿ ಅಂಚನೆ ಮಾತಾಡಲ್ಲ ಉಪ್ಪಾಡು ನಾನು ಒಂಜಿ ನಮ್ಮಲ್ಲ ಹಾರೈಸೊಂದಿಲ್ಲ ತೊಲೆ ತಮ್ಮನ ನಡಿಪೋಯಿ ತಮ್ಮನ ಹ್ಯಾಪಿ ಬರ್ತ್ಡೇ ಸೆಲೆಬ್ರೇಷನ್ ಅನ್ಬೇಕ ಗೈಸ್ ಕೇಕ್ ಮುಲ್ಪನೆ बघा ಅಮ್ಮನ ಪಂಕ ಹ್ಯಾಪಿ ಬರ್ತ್ಡೇ ಅಮ್ಮನ ವಿಶ್ ಯು ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದ ಡೇ ಅಮ್ಮನ ಎಂಕೊಂದು ಸರ್ಪ್ರೈಸ್ ಅದು ಬರ್ತನ ಮಾರೆ ಈರಗೆ ಫ್ರೆಂಡ್ಸ್ ಬೇಕಾದಾಗ್ಲೆ ಕಳ್ಕೊಡ್ತೀರಿ ಕೇಕ್ ಕಟ್ಟಿಂಗ್ ಮಲ್ಪೋಡಿ ಮೂಲೆ ನಂಗೆ ತೂಪ ಬ್ಲಾಗ್ ಉಂಡಿತ್ತೆ ಕಂಟಿನ್ಯೂ ಬಲೆ ಪೋಯ್ ಎಸ್ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಅಮ್ಮನ ಓಕೆ ಬಿಸಿ ಇಲ್ಲ ರೀ ಬಟ್ ಮೂಲ ಕಟ್ ಮಾಡ್ಬೋಂದೆ ಏನು ಪೂಪಿ ಕೊಡ್ತೀರದ ಬಿ ಕಟ್ ಮಾಡ್ಬೋಡದ ಹಾಂ ನೆಟ್ಲು ಒಂದು ಪೀಸ್ ಕೂಡ ಬಂಜಿ ಗಟ್ಟಿ ನೀವು ಅಲ್ಲೇ ತೊಂದರೆ ಯಾರನೇ ಅದ ಬರೀ ಮನೋಜ್ ಒಲೆ ರೀ ಆರ್ ಬಿಸಿ ಪೇರ್ ಮನೋಜ್ ಒಲೆ ಅರ್ಬೋಯ್ರಾ ಮಿಕ್ಕಿ ಮನೋಜ್ ಒಲೆ ಇದ್ದೀರಿ ಬಟ್ ಕಟ್ಟಿಂಗ್ ಮಾಡ್ಬಂದೆ ಏನು ಪೂಪಿ ಕಟ್ಟಿಂಗ್ ಮಾಡ್ಬೋಡಿ ಏನ ಹ್ಯಾಪಿ ಬರ್ಡೇ ಬರೀ ಪಡಪಣದಲ್ಲಿ ನಡಿಜದ ಈರ್ ಪಡಪ ಈರ್ ಕಟ್ಟಂಬ್ಲೆ ಒಂದು ಶಾಕ್ ಮಾತ್ರ ದಾದ ಬಂಡ ಅದೇ ಕಟ್ಟಿಂಗ್ ತಂದು ಶಾಕ್ ದಾದ ಬಂಡ ಈ ಕಾಂಟ ಬತ್ತಿತ್ತೆ ತಮ್ಮನ ಬರ್ತದೆ ನಾರೆ ಬಣ್ಣಗ ಶೇಖರಣೆ ಬಣ್ಣ ಅನ್ನ ಬರ್ತೀರಿ ತೂಬರಿ ಓಪನ್ ಅಂಬ್ಲಿ ಫುಲ್ ಓಪನ್ ಅಂಬ್ಲಿ ಒಂದು ಯಶೋ ಕಡೆ ಸ್ಪಾನ್ಸರ್ ಬೈ ಫ್ರೆಂಡ್ಸ್ ಬೇಕ್ ಅದೇ ದಾದ ಬನ್ಪರ್ ಆಗ್ಲಿ ಒಂಜಿ ಖುಷಿ ಇಟ್ಟಿ ಆಗ್ಲಿಗೆ ಥ್ಯಾಂಕ್ ಯು ಬನ್ಪೆ ಮಸ್ತ್ ಮಸ್ತ್ ಥ್ಯಾಂಕ್ ಯು ಕಟ್ ಮಾಡ್ಲಿ ಓಕೆ ಹ್ಯಾಪಿ ಬರ್ಡೇ ಬನ್ನಿ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಬ್ರೋ ಬಲೆ ಹ್ಯಾಪಿ ಬರ್ಡೇ ಡಿಯರ್ ಅಮ್ಮಣ್ಣ ಹ್ಯಾಪಿ ಎಂಕ್ ಬರ್ಚಿ ಇರದು ಯಾನೇ ಕೊರ್ಪೇರಿ ಒಂಜಿ ಪೀಸ್ ಬೋರ್ಡ್ ನಂಡ ಎಸ್ ಈನ ಬರ್ತೀರಿ ಎಂಕ್ ಹತ್ತು ಕೊರ್ಪಣ ದೇ ದೇವ ರೆಡ್ಡೆ ಅನ್ಪ ನಾನಾತು ಓಕೆ ತಿನ್ಲೆ ದೇದಲ್ಲ ಕೇಕ್ ದೇದಲ್ಲ ಕೇಕ್ ದೇದನು ಅಬೆ ನಂದಿ ಅಭಿ ಕೊರ್ಲಿ ಅಭಿ ತಿನ್ನೋದು ಅಭಿ ಪೇಟ್ ಬರಬರ್ಜಿ ಚೆನ್ನಾಗಿ ಚೆನ್ನಾಗಿ ಪುಳಿ ಓಕೆ ಇಲ್ಲೇ ಬಿಸಿ ಇಂದ ಬೆಲೆ ಅಡ್ಡುಂಡಿ ಆಗ್ಲ ಕೇಕ್ ಪೂರ ಬೆಲ್ಲ ಕೇಕ್ಲ ಟೇಸ್ಟ್ ಮಾಡಿದೆ ತಮ್ಮ ಡಿಫರೆಂಟ್ ಎಡ್ಡುಂಡಿ ಬಾರ್ಸೋಕೊಂಡು ಮಸ್ತ್ ಖುಷಿ ಅಂತ ಎಂಚುಂಡ್ಯಾ ತಮ್ಮ ನನ್ನ ಬರ್ತಡೇ ದಾದ ಬಂಡ್ರ ಇಷ್ಟ ಪಡುವೈ ಹ್ಯಾಪಿ ಬರ್ಡೇ ಹೇಳು ಅಭಿ ನಾನ ದುಮ್ಮು ಇರ್ನ ಜೀವನ ಈ ಬಿಸ್ನೆಸ್ ನಾನೆಲ್ಲ ಎತ್ತರಬಹುದು ಎಡ್ಡೆ ಅವಡು ತುಲೆ ಶೇಖರಣ ಕಟ್ಟು ಮಾಲ್ಪಾಯ ಪೂರ ಅರೆ ಖುಷಿ ಅಂಡು ಕೇಕ್ ಬರ್ತಿಗೆ ಕೇಕ್ ತಿಂದ ಎಂಚೊಂದು ಮೊನ್ನೆ ಫ್ರೆಂಡ್ಸ್ ಬೇಕಾದಾಗ ಕೇಕ್ ಕೇಕ್ ಎಂಚೊಂದು ಪನ್ನೋಡಿ ತಿಂದದೆ ಎಡಂಡ ಎಂಜೊಂಡು ಸೂಪರ್ ಜಾ ಬೇಸ ಇಜ್ಜಲ್ಲ ರಿಯಲಿ ಎಡ್ಡೆ ಬಾರಿ ಶೋಕ್ ಉಂಡು ಮಾತ್ರ
ಓಕೆ ಗೈಸ್ ಯಾನು ಮುಲ್ಪಲ್ದು ಪಿದಾರ್ದು ಇಲ್ಲದ ಟೇಸ್ಟ್ ಮಾಡಿ ಬೆಲ್ಲ ಕೇಕ್ 11 ಬೈದೆ ಇಲ್ಲಲ್ಲಿ ಟೇಸ್ಟ್ ಮಾಡಿ ಇಲ್ಲಲ್ಲಿ ಟೇಸ್ಟ್ ಮಾಡಿದ್ದು ಬೊಕ್ಕ ಅಲ್ಪದ ರಿವ್ಯೂ ತುತ್ತು ಆಡೆಗೂ ಈ ಬ್ಲಾಗ್ ಎಂಡ್ ಮಾಡ್ತೆ ತಮ್ಮ ನನ್ನ ಕೇಕ್ ಕಟ್ ಮಾಡ್ದು ಪಿದಾಡಿಯ ಮುಂಚೆ ಪಿದಾಡಿಯ ಅಬಿಲ ಪೋಯರ್ ಅಂಚಿಗೆ ನಾನು ಸೀದಾ ಇಲ್ಲಾಗ ಬೋತು ಇಲ್ಲ ಬೆಲ್ಲ ಕೇಕ್ ಅಂಚೆ ಟೇಸ್ಟ್ ಉಂಡು ಒಂದು ಕೇಂದುಕ ಓಕೆ ಫೈನಲ್ ಏನು ಇಲ್ಲಾಗ ಎತ್ತಿ ಗೈಸ್ ಅಂದ್ರೆ ಕೇಕ್ ಆಮೇಟ್ ಉಂಟು ಅಬಿ ಆಮೇಟ್ ತಿಂತೀರಿ ಮುಗ್ಲಾಗಿತ್ತು ಕೇಕ್ ಇಲ್ಲ ಅಲ್ಲಿ ತಿನ್ಪದಕ್ಕೆ ನೋಡಿ ಇಲ್ತ ಜೋಪನ ಅಂತರ ಅಡಿ ಎಸ್ ದೇ ಕೇಕ್ ತೂದು ಅಂಕೊಂಜಿ ರಿವ್ಯೂ ಪಾಲನೆ ಫ್ರೆಂಡ್ಸ್ ಬೇಕಾದಾಗಲಿ ನೋಡು ಎಂಚಾತನೊಂದು ಅಂಚನೆ ಜನಕ್ಲಿಗ್ಲಪ್ಪ ನೋಡು ಕೇಕ್ ಕಟ್ ಮಾಲ್ತೇನೆ ಎಂಕ್ಲು ಕಟ್ ಮಾಲ್ದ ಸೊ ಈಗ ತಿನ್ನಿ ನೋಡು ಮತ್ತೆ ಎಂಚಂಡಪ್ಪ ಕೇಕ್ ಸೂಪರ್ ಎಂಚಂಡಪ್ಪ ಕೇಕ್ ಚೇಕುಂಡ ಸಾಕು ಎಂಜಾಯ್ ಮಗ ಎಂಡ ಎಡಂಡ ಓಕೆ ಎಂಚಂಡು ಎಡಂಡ ತಿಂದ ಲೆಕ್ಕ ಸಾಕಾದನು ಗೈಸ್ ನಾನು ಪೀಸ್ ಯಾನ ತಿನ್ನೋಡು ನೋಡ್ಲಿತ್ತು ಮೊದಲು ಸೊ ಗೈಸ್ ಈ ಅಡ್ಡೆ ಆತನೊಂದು ಇಲ್ಲ ಪಣದಲ್ಲಿ ಸೊ ಯಾನ ತಿನ್ನೋದಲ್ಲಿ ಇಂಥ ಈ ವ್ಲಾಗ್ ಗೈಸ್ ನಿಕ್ಲೆಗೆ ಇಷ್ಟ ಅನ್ನಂಡ ಲೈಕ್ ಮಾಡ್ಬಳೆ ಶೇರ್ ಮಾಡ್ಬಳೆ ನಮ್ಮ ಲೋಕಲ್ ಬೆಲ್ಲ ಕೇಕ್ ಮಸ್ತ್ ಖುಷಿ ಅಂದ್ರೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಬಾಯ್ ಬಾಯ್